निक यान रेड क्वेश्चन केनवे आंसर पनावा हाँ केन ಪೊಂಜೆಯನಕ್ಲೆಗ್ ಇಂಗ್ಲಿಷ್ಡ್ ದಾದ ಪನ್ಪೆರ್ ಹೋ ಇಂದು ಮಸ್ತ್ ಸುಲಭ ಕ್ವೆಶ್ಚನ್ ಇಂಗ್ಲಿಷ್ಡ್ ಪೊಂಜೆಯನಕ್ಲೆಗ್ ಶಿ ಇಂದು ಪನ್ಪೆರ್ ಯಬ್ಬ ದಾದಯ ಬಾರಿ ಓದುದನ ಅಂದ್ ನನೊಂಜಿ ಕ್ವೆಶ್ಚನ್ ಕೇನ್ವೆ ಆಂಜೆಯನಕ್ಲೆಗ್ ಇಂಗ್ಲಿಷ್ಡ್ ದಾದ ಪನ್ಪೆರ್ ಯಬ್ಬೆ ಇಂದು ಐದಲ ಸುಲಭ ಆಂಜೋನಕ್ಲೆಗ್ ಇಂಗ್ಲಿಷ್ಡ್ ಹಿ ಇಂದು ಪನ್ಪೆರ್ ಯಬ್ಬ ಸೂಪರ್ ಮಚ್ಚ ಈ ಅಂತೂ ಎಡ್ಡೆ ಓದುದ ನನೊಂಜಿ ಲಾಸ್ಟ್ ಕ್ವೆಶ್ಚನ್ ಆಹಾ ಕೇನ್ ಮಸ್ತ್ ಜನ ಆಂಜೆವನಕ್ಲ್ ಇತ್ತುಂಡ ದಾದ ಪನ್ಪೆರ್ ಓ ಮಸ್ತ್ ಜನ ಆಂಜೋನಕ್ಲ್ ಇತ್ತುಂಡ ಹಿ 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 ಇಂದು ಪನ್ಪೆರ್ ಆಕ್ಚುಲಿ ಬೇಗ ತಾರೆ ಸಾರಿ ಜಾಂದ್ ಬಡ್ ಯಬ್ಬ ಸೂಪರ್ ಯಾ ಈ ಸರ್ತಿ ಎಂಕ್ಲ ಕ್ಲಾಸ್ಗ್ ಟಾಪರ್ ಈಯೆ